ನಮ್ಮೆ ಹೇ ಹೇ ಆ ತಾರ್ಪಾಡ್ ಎಕ್ಕಡ ದಿಂಚಿ ದಮ್ಮು ಕಟ್ಟೊಂದುಲ್ಲೇರು ಒಳ್ಳೆ ಮೈ ನೀರು ಬರ್ಪುಂಡದ ಅನ್ನ ನಮ್ಮ ಪಾತ್ರೆ ಇರ್ಬೇತಿ ಎನ್ನ 25 ಓನ್ಲಿ 25 ಅವಲಿ ಮನೆ ಬಾರಿ ಕಮ್ಮಿ ಮಾರೆ ಫಾಸಾನ್ ಸುಂದ್ರೆ ಅಂದ್ರೆ ಕರುಡು ನೇ 25 ಥ್ಯಾಂಕ್ ಯು ನೆತ್ತ ಮೂಜಿ ಪುಜ್ಜ ಉಂಡು ಮೂಜಿ ಪುಜ್ಜ 25,000 ಏರೆಗಿ ಹಿಂಕ್ 25,000 ಯಾ ಪಾಪೆ 25,000 ಬರ್ಚಿ ಆಪಜಿ ಒಂದು ಎಣ್ಣೆ ಬರ್ಚಿ ಕಮ್ಮಿ ಮಾಡ್ತದ ಬರ್ಚಿ ಕಮ್ಮಿ ಬರ್ಚಿ 15 ಪ್ಲೀಸ್ ಬರ್ಚಿ ಒಂದು ಪ್ಲೀಸ್ ಬರ್ಚಿ ಕೈ ಕರ್ಪೆ ಪತ್ತೆ ಬರ್ಚಿ ಪ್ಲೀಸ್ ಪತ್ತೆ ಬರ್ಚಿಯ ಆ ನನ್ನ ಪಾತ್ರೆ ಜೈನಿಕ್ ಐನಿಕ್ ಕುಂದಿ ನಟ್ಟು ನೇಲಕ ಮಾರೆ ಶಕ್ ಸರ್ ಶಾ ಬರ್ಚಿಯ ಮೂಜಿ ನನ್ನ ಪಾತ್ರೆ ಮುಕುಲು ನಂದ ಮೂರ್ತಿ ನಾನು ಓ ರಾಮ ಲೈಟ್ దగ్గర ಕಟ್ಟತೀನಿ ಐ ದೆಬ್ಬೆ ಪ್ಲೀಸ್ ಮೂಜಿ ಆಯ್ಲೆ ತುದು ಮೇದಿನೆ ಪೋಯೆತ್ತ ಹಾಗೆ ಪಾಡೋಡಿಯಾ ಅಂಚೆ ತಾಯಕ ಪೋನಕ ಪಾಡ್ಲಿ ಎಂಕಿತ್ತಿನ ತಂತ ಪಾಡ್ಲಿ ಏತಿಯಾ ಅತ್ತವೆ ಮೂಜಿ ಅಣ್ಣ ಮೂಜಿ ಸುರೂಟು ಕಿಡ್ಡ ಮಲ್ಪು ಪಕ್ಕ ಅಡ್ವಾನ್ಸ್ 25 ರೂಪಾಯಿ ಬರ್ಪ್ಯಾನ್ ಓಕೆ ಏ